ಈಗ ರೆಸಾರ್ಟ್ ಹೋಗೋದಿಲ್ಲ ತಿರ್ಗಾರೆ ನಮ್ಮೇ ನಾವು. ಹಾಯ್ ಗೈಸ್, ನಾನು ಗುಡ್ಲಾರ್ದು ಬೈದೆ. ರಕ್ಷಿತಾ ರಕ್ಷಿತಾ ಸೀತು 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 ವನಸುಲ್ರಿ ಗೋಪಿನು ತಿಂಡ್ರಿ ಗೋಪಿನು गाइस गुलित नीर पर बत्ता मस्त बाजला उंडु पर्दे गुलित पोपु नावी वीडियो दे अल्ता ले अंकल आडे पोपिनी अले अल्पा तुले गाइस और रिसॉर्ट पोपुना तोजी बल्ले तोजु अल्प दूर जिल्ला तोजिन तेव रिसॉर्ट वेंगल ताडे पोडु दादा मल्फियर तूका मुसर कई देतोंदेरे गाइस मैंने पैंट चार गाइस शेक ने पैंट जार किर्तुबुरंदुंडिगे कट्टागोनबोडु ए लक्ली वीडियो अंतुंडले इरा मोबाइल यापन ए मोबाइल ए लक्ना कोरले मा बयट चूलाइती उंडो गाइस हम दादाने स्नाइपर गाइस इచ్చినందుకు మనం మస్తు నాదుండి ఇక జనకుల్ల ఏ బాటలేనమో ఏంటో లాల్ దిన బంజింది ನಾನು ನೀರು ಪಡೆದಿರ್ತದೆ ಅದನ್ನು ಸುರುವಾಣ ನೀರು ಕಂಡಾದಂತ ಟಾಯ್ಲೆಟ್ ಉಂಟದೆ ಪಾಡೋಡಿಸಿ ಬೊಕ್ಕ ಪಾಡೋಡು ವೀಡಿಯೋ ಮರ್ಲದ್ ಮಲ್ಪುನು ಅಯ್ಯೋ ದೇವದೊಂದ ए स्वाडे ग्लोटिले ಬಲೆ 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 ಅದು ಗೊತ್ತುಂಡೆ ಗಾಯ್ಸ್ ಮುಳು ಮಲ್ಲ ಪಿಲಿ ಉಂಡುಗೆ ಈ ಪಿಲ್ಲೆ ತುಂಡು ಎಲ್ಲಿ मल्ल नाई ಇದು ಮಲ್ಲ ಬೊಗ್ಗಿ ಒಂದು ಮಲ್ಲ ನಾಯಿ ನೆಕ್ ಬಂದ ನಾಯಿ ಅದು ಬೊಗ್ಗಿ ಒಂದು ಮಲ್ಲ ಒಂದು ಕುಡ್ಲದ ಬೊಗ್ಗಿ ಜೋರ್ದ ಕುಡ್ಲದ ಪತಂಗದ ಕುಸಿರ್ದು ನಾಯಿ ಮೂಲ ಒಂಜಿ ವಾರ ಕೊಡು ಹೊಡತ ಇತ್ತೆ ವಾಲಿ ಮಲ್ಪ ಇರವು ದೌ ಮಿನಿಟ್ ಬರು ಮಾತೊಂದಿ ಏ ಅಪ್ಪಿ ಆನಾ ನೀರು ಜ್ಯೂಸ್ ಕೂಡ ಜಿಂಜಾ ಕ್ಯಾಂಪ್ ಕಲಿಕೆ ಪರ್ಕೆ ಪರ್ಕೆ ಬಿಡಿ ಹೌದಾ ಗಾಡಿ ಇಲ್ಲ ಬರ್ತೊಂಡ ಪುಸ್ತಕ
ನಾವು ತಿರ್ಕಿದ್ದೀನಿ ಹೆಚ್ಚು ಹಿಂದು ಪುರ ಅಂಡು ಇತ್ತ ವಾಪಸ್ ಇಲ್ಲ ಬೋ ಗೈಸ್ ನಾನು ಮಾರುತ್ತಿದ್ದೀನಿ ಒಂದು ಆಯ್ ತಿಕ್ಕಿನ ಚಾನ್ಸ್ ಪೂರ 19 ಸೀತು ಅಂಗಡಿ ತೋಜಿಂದೆ bukan pilot kau, bukan pilot.